ಆವಡ್ ಸ್ವಾಮಿ ಸಾರಳ ಭಟ್ಟದಜ್ಜ ಸ್ವಾಮಿ ಕೊರಗಜ್ಜ ಕಲಿಯುಗದ ಕಾಮಧೇನುಂಡೆ ಪುರಪುಡು ಪಡೆಯೊಂದು ಬತ್ತನಂಚಿನ ಸತ್ಯ. ಪಟ್ಲಾಡಿಕದ ಮಣ್ಣಿಡು ಕಲೆಕಾರ್ನಿ ಕೊಡು ಒಂದು ಬತ್ತನಂಚಿನ ಸತ್ಯ. ದಾದನ ಇನಿತಾತು ಪೊರ್ತು ವರ್ಷಾದಿ ಪೋಂಡು ಕಾಲಾಧಿಪತ್ನಿ ಕಾಲಾದ ಕಟ್ಟಣಿಗೆ ಸೇವೆ ನಡತು ಬತ್ತಂಡಿತ್ತರಲ್ಲ. ದಾದನಿನ ಕಲೆಕಾರ್ನಿ ಕೊಡು ಒಂದು ಸಿಂಹರಾಜಡು ಚಾಮುಂಡಿನ ಭಕ್ತರನ್ನು ಪಲ್ಪಣಚಿನ ಪುರಪುಡು ಪಡೆ ಒಂದು ಬತ್ತಂಡಿತ್ತರಲ್ಲ. ಸಿಂಹರಾಜರ್ದು ಪರಶುರಾಮನ ಸೃಷ್ಟಿ ನಾಗನಡದ ಪಂಚವರ್ಣದ ಪುಣ್ಯದ ಭೂಮಿ ತುರುವನಾಡಿಗೆ ಮತ್ತೊಂದು ಈ ಮಣ್ಣಡಿಗಿನ ಕಲೆಕಾರಿ ಕಳೆದ ಒಂದು ಮತ್ತನ ಚಿನ್ನ ಸಾರಳ ಪಟ್ಟದ ಜಗು ಪರ ಊರದ ಭಕ್ತಿ ದಾದರಾರ ಕಷ್ಟಾನು ಮಲ್ಪಣ ಪೊರ್ತುಡು ಆರ ಹಿರಿಯ ಕರ್ತವ್ಯರಿಗೆ ಮತ್ತನ ಚಿನ್ನ ಕಷ್ಟ, ಆರು ಮನ್ಪುಣಂಚಿನ ಉದ್ಯೋಗಕ್ಕೆ ಮತ್ತನ ಕಷ್ಟ, ಆರು ಮನ್ಪುಣಂಚಿನ ವ್ಯವಹಾರಕ್ಕೆ ಮತ್ತನ ಕಷ್ಟ. ಈ ಕಷ್ಟಗಳು ಮಾತಲ್ಲ ಪರಿಹಾರವಂತೂ ಪರಿಹಾರ ನಿತ್ತಲ್ಲ. ಪಟ್ಟಡಿಕದ ಮಣ್ಣಿನ ಅಜ್ಜಗು ಒಂಜಿ ನರ್ತನ ಸೇವೆಯನ್ನು ಕೊರ್ಪ ಆರೆ ಕೊಂಜಿ ಕೊಂಡೆ പേರು ಕೊರಡು ಪಂಡದು ದಾದನ ಸಂಸಾರ ಈ ಮಣ್ಣಡಿ ಎಂಗಿದು ಪೋಯಿ ನಚ್ಚಿದ್ದ ಪೊರ್ತು ಅಪಗಾಂಡಿತ್ತನ ಹಿಡಿತಾದ ಪೊರ್ತುಡು ದಾದನ ಸಂಸಾರ ಕೊಂಜಿ ಯೋಗಲ ಈರೆ ಕೊಂಜಿ ಮೂರ್ತಲ ಬತ್ತನಂಚಿದ್ದ ಪೊರ್ತು ಅಪಗಾಂಡಿತ್ತನ ದುಂಬತ್ತಾದು ಈ ಮಣ್ಣಿನ ಅಧಿಕಾರನು ಮೆರವೊಂದು ಬತ್ತನಂಚಿದ್ನ ಸಿಂಹರಾಜದ ಒಡತಿ ಚಾಮುಂಡಿಗಳಿಗೆ ಅಪ್ಪಣಂಚಿದ್ನ ದೇವಕ್ರಿಯದ ಸೇವೆಯನ್ನು ಕೊರಂದು ಅವೇ ಪ್ರಕಾರವಾದ ಬಿರ್ಮೆರೆಗೆ ಅಪ್ಪಣಂಚಿನ ಸೇವೆಯನ್ನು ಕೊರದು ಗಡಿಯಾರಿ ಮುಗೆರೆಗೆ ಅಪ್ಪಣಂಚಿದ್ನ ದೇವಕ್ರಿಯದ ಸೇವೆಯನ್ನು ಕೊರದು ಇದ್ದದಾದು ಪರ್ತುಗು ಕಲಿಯುಗದ ಕಾಮಧೇನು ಸಾರಳ ಪಟ್ಟದ ಅಜ್ಜೆ ಕುತ್ತಾರದ ಮಣ್ಣಿಡು ಏಳು ಕಲ್ಲಿನ ಪಾಡೊಂದು ನಮ್ಮೊಂದು ಬತ್ತನಂಚಿನ ಸತ್ಯ. ಸಾರಳ ಪಟ್ಟದ ಅಜ್ಜಗೆ ಇತ್ತದಾದು ಪಡ್ತು ಕೊರ್ಪಣಂಚಿನ ಸೇವೆ ಅಪಗಾಣಿತ್ತನ ಈ ಸೇವೆಯನ್ನು ಕೊರ್ಪಣಂಚಿನ ಪೊರ್ತುಡು ಮೂಡಾಯಿ ಘಟ್ಟದ ಬರಿ ಹಿಡ್ದು ಪಡ್ಡಾಯಿ ಸಂದ್ರದ ಬರಿ ಮುಟ್ಟ ತೆಲಿಕಾಯಿ ನೀಲೇಶ್ವರ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ಪರಶುರಾಮನ ಸೃಷ್ಟಿ ನಾಗಲಿಡತ ಪಂಚವರ್ಣದ ಪುಣ್ಯದ ಭೂಮಿ ತುಳುವನಾಡು ಭೂತಲ ಪಾಂಡ್ಯ ಪಾಂಡ್ಯದಿಂದ ಕಟ್ಟು ಪ್ರಕಾರವಾದ ದುಂಬತ್ತ ವಿಘ್ನ ಮಹಾಗಣಪತಿ ದೇವರಿಗೆ ತರತಕ್ಕ ಒಂದು ಅವೆಲ್ಲ ಬಡಿತಾರಡು ಭೂಮಿ ಉಂಡಾಣೆ ಉಂಡಾಣಿದ್ದ ನಾಗಬ್ರಹ್ಮದೇವರನ್ನು ನೆಲವರಿಕೆ ಬಂತೊಂದು ಭೂಮಿ ತುಕ್ಕಣದ ದೈವ ಕನ್ಯಾಲಕ್ಕೆ ತರತಕ್ಕ ಒಂದು ವಿಟ್ಲರಡು ಸಾರಸು ನಡೆ ಪಂಚಲಿಂಗೇಶ್ವರ ದೇವರು, ಪಂಚಸಾರಸು ನಡೆ ಪಂಚಲಿಂಗೇಶ್ವರ ದೇವರು, ಪುತ್ತೂರು ಅಲ್ಲಾಡು ಮಾಳಿಂಗೇಶ್ವರ ದೇವರು, ಮೂಡಾಯಿ ಕುಡುಮಡು ಒರಿ ಮಂಜುನಾಥೆ ಬೆಟ್ಟಡು ಎಣ್ಣಪ್ಪನು ಮನಸಾರಸು ಕಿತ್ತೊಂದು ಕೊಡಿ ಡೆಸೀಲು ಮಾಗರಡು ಕಿಸಿಲೇಶ್ವರ ದೇವರು ಅಂದು ಮಂತೊಂದು ಕಡೆ ಉಪಾರ ಮಾಗರಡು ಒಟ್ಟುಡಿಕೆ ದೇವರು ಗುಂಡಡು ಮಾಕಲಬ್ಬೆ ಸಹಸ್ರಲಿಂಗೇಶ್ವರ ದೇವರು ಒಂದಾಳೆ ಒಂದೊಂದು ರಾಜನ್ ದೈವ ಕಲ್ಕುಡ ಕಲ್ಲೊಟ್ಟಿಗೆ ತರತಕ್ಕ ಒಂದು ಈ ಗ್ರಾಮದ ಅಧಿಕಾರಣ ಮೇಲೆ ಒಂದು ಪತ್ರ ರಚಿತ ಒಕ್ಕಡ ಆಜಿ ಮಾಗಡಿದ ವೈದ್ಯನಾಥೇಶ್ವರ ವಿಷ್ಣುಮೂರ್ತಿಯವರನ್ನು ನೆನವರಿಕೆ ಮಂತೊಂದು ಕೊರ್ಚಪ್ಪೆ ಉಳ್ಳಾದಿಗೆ ತರತಕ್ಕಾದು ಹೊರಿಯಣ್ಣಪ್ಪನ ಕರ್ತಲೆಬಾಮನು ನೆಲವರಿಕೆ ಮಂತೊಂದು ಈ ಗ್ರಾಮದ ಅಧಿಕಾರರು ಮೇಲೆ ಒಂದು ಪತ್ರ ಚಿತ್ರ ಓಂಕಾರ ಸ್ವರೂಪಿಣಿ ಆದಿಮಾಯಿಂದೆ ಪುರಪುಡು ಪಡೆ ಒಂದು ಪತ್ರ ಚಿತ್ರ ಅಪ್ಪೆ ತ್ರಿಗುಣಾತ್ಮಿಕ ದೇವಿನ ಅಷ್ಟಪಾದಗೂ ತರತಕ್ಕ ಒಂದು ಗ್ರಾಮ ದೈವ ನೆತ್ತರ ಮುಗಿಲ್ದ ಕರ್ತಲಬಾಮುಗು ನೆಲವರಿಕೆ ಮಂತೊಂದು ಈ ಜಾಗದ ಅಧಿಕಾರರು ಮೆರೆ ಒಂದು ಪತ್ರ ಚಿನ್ನ ಸಿಂಹರಾಜದ ಒಡತಿ ಚಾಮುಂಡಿಗಳಿಗಾಗಿ ತರತಕ್ಕ ಒಂದು ಅವಯ ಪ್ರಕಾರವಾದ ಮೂವರು ಮುಗಿಯರು ಒಟ್ಟೆಪ್ಪೆ ತಣ್ಣಿ ಮಾಡಿಗಳು ತರತಕ್ಕ ಒಂದು ಬಿರ್ಬೇರ್ನ ಅಷ್ಟಪಾದಗೂ ತರತಕ್ಕ ಒಂದು ಸಾರಳ ಪಟ್ಟದ ಜಗ್ ತರತಕ್ಕಾದ ಮರುಪ್ರಚಿನ ಪ್ರಾರ್ಥನೆ ಜನೆ ಸ್ವಾಮಿ ಸಾರಳ ಪಟ್ಟದಜ್ಜ ಧರ್ಮಣೆ ಅಧರ್ಮ ಪ್ರಚಿನ ಪೊರ್ತು ಧರ್ಮ ಸ್ಥಾಪನೆ ಅದು ಮುಕ್ಕಣ್ಣ ಮೂಜಿ ಕಣ್ಣದ ದೇವರು ಹೊರಗಜರಂಗಡು ಜನ್ಮಡು ತಾಳೊಂದು ಏಳು ಕಪ್ಪಡು ಏಳು ಕಲ್ಲನ್ನು ಬಾಳ್ಬೋದು ಬತ್ತರಂಜ ಸತ್ಯ. ದಾದನ ಇರ ಕಲೆಕಾರ್ನಿಕಡು ತೊಲ್ಪಾವೊಂದು ಬತ್ತರ ನಿತ್ರಲ ದಾದನ ಈರೆಗ್ ಕದ್ರದ ಮಣ್ಣಿಡು ಅರೆಗಾಪಡಜಿನ ಪುದರು ಕೊಡದು ಪಾಡ್ದಾದು ನಾರಂಗೈದ ಪುಲಿನ ಕೊಯ್ಪಡ ಆಸೆಡು ಆ ನಾರಂಗೈದ ಪುಲಿಗೆ ಕೈಪಾಡಿನಂಚಿನ ಪೊರ್ತುಡು ದಾದನಾರ್ನ ಮುಗುಳಿಗೆ ಕಾರುದೀನಂಚಿನ ಪೊರ್ತುಡು ಮೂಲಮೈ ಸಂದಾಯೇರಿని ಕಾಯಲು ಬುಡ್ದು ಮಾಯಲು ಸಂದಾವಂಡಿ ಆ ಪೊರ್ತುಡಿನಿಗೆ ಕೊರಗ ತನಿಯ ಪರ್ಪಂಚಿನ ಪುರಪುಡು ಕೊರವೊಂದು ಕೊರಗಜ್ಜೆ ಪರ್ಪಂಚಿನ ನಾಮಾಂಕಿತನು ಪಡೆಯೊಂದು ಉಳ್ಳಾಡು ಸೋಮೇಶ್ವರ ದೇವರನ್ನು ಭೇಟಿ ಮಂತೊಂಡರು ಹಲವಾರು ಕರಡು ಹಲವಾರು ಪುಂಚನು ನಿರ್ಮಾಣ ಮಂತೊಂಡರು ಹಲವಾರು ಕರಡು ಹಲವಾರು ಪುರಪುಡು ಪುರಪುಡು ಪಡೆಯೊಂದು ಭಕ್ತರ ಸತ್ಯ. ದಾದರ ಈ ಮಣ್ಣಿಗೆ ಬರ್ಪಣಚಿನ ಪೊರ್ತುಡು ಗ್ರಾಮದ ಗ್ರಾಮದೇವರನ್ನು ಭೇಟಿ ಮಂತೊಂಡರು ಗ್ರಾಮದ ಗ್ರಾಮದೈವರನ್ನು ಭೇಟಿ ಮಂತೊಂದು ಗಡಿ ಮುಗಿಯರನ್ನು ಭೇಟಿ ಮಂತೊಂದು ಗಡಿ ಮುಗಿಯರ್ನ ಬಲಭಾಗಡು ಉಂತೊಂದು ಈ ಪಟ್ಲಡ್ಕದ ಮಣ್ಣಿಡು ಏಳೆ ಕಾಲಡು ಬರ್ತದೆ ಬಲತ ಕಾರು ಇದು ಒಂಜಿಕೊಂಡೆ ಪೇರು ಒಂಬತ್ತ ಮೆಚ್ಚಿ ಪಡೆಯ ಬರ್ಪಣಚಿನ ತುಯಿ ಕಣ್ಣಿಜ್ಜಿ ಕೇಂಡಿಕೆ ಬಿಜ್ಜಿ ಸತ್ಯನೆ ಆ ಪ್ರಕಾರವಾದ ಇದರ ಕಲೆ ಕಾರ್ಮಿಕರು ತುಜ್ಪ ಒಂದು ಹಿಡಿತಾತ ಪಡ್ತುಡು ಪರ ಊರ್ದ ಮಾಡಿ ಆ ಬಾಲಾಜಿ ಬರ್ಪಣಚಿನ ಸಂಸಾರಡ ಹಿಡಿತಾತ ಪಡ್ತುಡು ಇರು ಅಗೆ ಇನ್ನ ನರ್ತನ ಸೇವೆ ತೊಂಡ ಪೊರ್ತು ಅಪಗಾಂಡಿತ್ತನ ಇಳಿತಾದ ಪೊರ್ತುಡು ಸೇವೆ ಕೊರ್ಪುಣಂಚಿನ ಪೊರ್ತು ಸಂಕ್ರಮಣದ ಪುಣ್ಯದ ದಿನ ಅಪಗಾಂಡಿತ್ತನ ದಿನಣ ಕೇಂದಿಪ್ಪಯ ಗಳಿಗೆಲ್ಲ ತೂದಿಪ್ಪಯ ಇಂಚಿನೊಂಜಿ ಗಳಿಗೆಡು ವಿಷಗಳಿಗೆ ಬತ್ತಿತ್ತಿನ ಆ ವಿಷನು ಮಹಾವಿಷ್ಣುವಾಣಿಸಿದ ಗರುಡನ ಬಾಯಿಗೆ ಅವನ ಮಂತು ಕೊರ್ಲಿ ಅಮೂರ್ತರೇ ನಮ್ಮೊಂದು ಭಕ್ತರಂಚಿನ ಸಂಸಾರ ಇಲ್ಲಿ ನಮ್ಮೊಂದು ಭಕ್ತರಂಚಿನ ಭಕ್ತರಿಗೆ ಒದಗಾದು ಕೊರ್ಲಿ ಸ್ವಾಮಿ ಸಾರಳ ಪಟ್ಟದಂಚ ಹಿಡಿತಾತು ಪೊರ್ತರು ಈರೆಗೆ ಸೇವೆ ಕೊರ್ಪಂಚಿನ ಪೊರ್ತು ಅಪಗಾಂಡಿತ್ತಿನ ಮೀನಂಚಿನ ಮೀನೀರು ಕೊತ್ತಾಯಿನಂಚಿನ ತುಡರು ಇಂಚಿ ಸ್ವಸ್ತಿಕ ಕೊರಿನಂಚಿನ ಸೇವೆ ಕೋಪಾಯಿಂಚಿನ ಸಗ್ಗಾರಡೆ ಮನುಷ್ಯ ಮಾತ್ರ ಬಲ್ಪಡಿ ಅವೇ ತಮಗೆ ತಪ್ಪು ಲೋಪದೋಷ ಹೆಚ್ಚು ಕಮ್ಮಿ ಬತ್ತಿಪ್ಪೆರ ಸಾಧ್ಯತೆ ಉಂಟು ಸತ್ಯನೇ. ಅಪಗಾಂಡಿತ್ತಿನ ತಪ್ಪು ಉಂಡು ಬತ್ತಿತ್ತಿನ ತಪ್ಪು ಕ್ಷಮೆ ಕೊರಲಜ್ಜ ನಮ್ಮೊಂದು ಬತ್ತರಂಚಿನ ಸಂಸಾರ ಕೋಯಿಲಲ್ಲಾವಡು ಬತ್ತರಲ್ಲಾವಡು ಮಲ್ಪುಣಂಚಿನ ಉದ್ಯೋಗ ಕಾವಡು ಒಮ್ಮೆ ಒಂಜಿ ಬಗೆತ ಕುಂದು ಕೊರತೆ ಲೋಪದೋಷ ಇಜ್ಜಂದೆ ತಾನುಳ್ಳೇ ಪಂಪಣ ದೈನದ ಧಾತುತ್ತರದ ಪಾತ್ರಗಳು ಕೊರಲೆಜ್ಜ ಆವಡಜ್ಜ ಇಳಿತಾತು ಪಡ್ತರು ಸರ್ವ ಭಕ್ತರು ಉಂತೊಂದು ಪತ್ತಿತ್ತರಲ್ಪ ಮುತ್ತು ಬಲ್ಪಳೆ ಕೊನೆ ಸರ್ವ ಭಕ್ತರಲ್ಲ ಪತ್ತಿನಂಚಿನ ಪೂವರಣೆ ಪತ್ತೊಂದು ಅಪಗಾಣಿತ್ತನ ಕಲಿಯುಗದ ಕಾಮಧೇನು ಅಜ್ಜಾನು ನಮ್ಮುಳಡ ಎಂಕ್ಲೆಗ್ ನೆನೆತ್ತಿನಂಚಿನ ಕಾರ್ಯ ಆವು ಆಸೆ ಅಪಗಾಣಿತ್ತನ ಇಳಿತಾತು ಪಡ್ತರು ದಾದನ ಸಂಸಾರ ಕೊರ್ಪಣಂಚಿನ ಸೇವೆ ಅಲ್ಲ ಹಿರಿಯ ಕರ್ತವ್ಯರಿಗೆ ಪತ್ತಿನಂಚಿನ ಅನಾರೋಗ್ಯ ಇಡೀ ಅಜ್ಜನ ಸೇವೆಯನ್ನು ಕೊರನೆಡ್ದು ಪಕ್ಕ ಅಜ್ಜನ ಸೇವೆದ ಪೊರ್ಲುಡು ಓಡು ಪಡ್ಬಣ ಸಂಸಾರಗ ಆಸೆ ಇತ್ತೇನೆ. ಅಪಗಾಣಿತನ ಈ ಮಣ್ಣಿಗೆ ಬರಿಯರಾಯಿ ನಿಚ್ಚಿಂದಿಲ್ಲ ದಾದನ ಆರಳ ಲಕ್ಕದು ಉಂಟಾದು ಈ ಮಣ್ಣಿಗೆ ಅರಳ ಬರ್ಪಾದು ಏಗಾಪಡ ಸೇವೆನೆ ಆರ್ನ ಕೈಟು ಒಲಗಾವಲ್ಲಿ ಹಿಡಿದಾತು ಕೊಡ್ತರು ದಾದನ ಸಂಸಾರಗ ಬತ್ತರಂಚಿನ ಕೊಡ್ತು ಅಪಗಾಣಿತನ ಆರನ ಒಟ್ಟಿಗೆ ಬತ್ತರಂಚಿನ ಸಂಸಾರ ಅರೆಗದಾತನ ಲಗ್ನ ಕಾರ್ಯ ಆ ಲಗ್ನದಲ್ಲಿ ವಿಘ್ನವರ ಬಲ್ಲಿ ಅಗಲೆ ಮಲ್ಪಡಚಿನ ವ್ಯವಹಾರ ಆ ವ್ಯವಹಾರಕ್ಕೆ ಜಯಮಂತು ಕೊರ್ಲಿ ನಳಮಿತ್ತಗ ಅಗಲ ಕೈಟು ಆ ರೀತಿಯ ಸೇವೆ ಎಂಚೆಂಚ ಆವಡ ಅಂಚಂಚೆ ನಡಪಾತು ಕೊರ್ಲೆ ಅಜ್ಜ ಪಡೆದು ಸಂಸಾರ ಕೈ ಮುಗ್ಗಿದ್ದು ಪ್ರಾರ್ಥನೆ ಮಂತಂದ್ರೆ ಆವಡಜ್ಜ ಹಿರಿತಾತು ಪಡ್ತುಡು ಯಾನು ಪಲ್ಪುಣ ಮದಿಪತ್ತು ಎನ್ನ ಪೂರಿರಿಯಾಕಲು ಪಲ್ಪುಣ ಮದಿಪುಣ ಅವಲ್ಲಿ ಪೂರಿರಿಯಾಕಲು ಪಲ್ಪುಣ ಮದಿಪುಣ ಬುದ್ಧಿ ಗುತ್ತುಬಾರಿಕೆ ದಕಲಿ ಜೈನ ಮಡಸ್ಥಾನ ನೂಲುಪಾಡಿ ಬ್ರಹ್ಮಸಭೆ ನಾಲಿಲ್ಲ ಮಧ್ಯಸ್ಥರಕಲ ಮದಿಪುಣ ಅವಲ್ಲಿ ಅಖಿಲ ಮದಿಪುಣ ಬುಡ್ದುಂತಲಿ ಕೂಡಿ ಸಭೆ ಸರ್ವೇಲಿ ಕೈ ಮುಗಿದು ನಟ್ಟೊಂದುಳ್ಳೆ ರಜ್ಜ ಅಖಿಲ ಮದಿಪುಣಾವಣಿ ಅಖಿಲ ಮದಿಪತ್ತು ದಾದರ ಈರೆಗೆ ಸೇವೆಯನ್ನು ಕೊರಡು ಬಂದಿದೆ ಆ ಊರುಡ್ದು ಈ ಊರಿಗೆ ಬರ್ತದೆ ಕನ್ನಡ ಕಣದಿಕ್ಕದು ಒಂದು ರಾತ್ರಿ ತಂಗಿದ್ರೆ ಪಗೆಲ್ಲ ಬಡವು ಕಟ್ಟದೆ ಅಜ್ಜನ ಒಂಜಿ ಬೋರ್ಡು ತೋಡು ಬರ್ಪಣ ಆಸೆಡೆ ಬರ್ತೇನೆ ಅಖಿಲ ಮದಿಪುಣಾವಣಿ ಅಖಿಲ ಮದಿಪತ್ತು ಏಳು ಪ್ರಾಯದ ಮಧ್ಯಸ್ಥೆ ಇದರ ಮಟ್ಟೆಲ್ಲ ಬಾಲೆ ಯಾನು ಮದಿ ತೊಂದಿಲ್ಲ ಎಣ್ಣ ಮದಿಪುಡಾವಣಿ ಆಕಾಶ ಬಿಡ್ಲೆ ಭೂಮಿಡಾವಲ್ಲೆ ಭೂಮಿನ ಬಿಡ್ಲೆ ಇಲ್ಲ ಮಳೆ ಮಂಚ ಬಿಡಾವಣಿ ಮಳೆ ಮಂಚ ಬಿಡ್ಲೆ ಇಲ್ಲ ಪ್ರತಿರೂಪಣಾವಲ್ಲೆ ಪ್ರತಿರೂಪಣ ಬಿಡ್ಲೆ ಎಂಕಲ ಲೆಕ್ಕನೆ ಅಪ್ಪೆ ಬೆಚ್ಚಿ ಮಾಲ ಬಿತ್ತು ಪತಮಾನ ಅಂಚ ತಿಂಚ